ಮಾತೆರೆಗ್ಲ ಯೇಸು ದೇವರನ ನಾಮಡು ಸೊಮ್ಮೆಲು ಮತ್ತಾಯ ಬರೆತ ಸುವಾರ್ತೆ 17ನೇ ಸಂಧಿ ವಾಕ್ಯಲು 14 ಇರುವ ಮುಟ್ಟ ಅಕಲು ಜನಕುಲ ಗುಂಪುದೆಡೆ ಬತ್ತಿನ ಬಗ ಒರಿ ಆಯ ಕೈತಡೆ ಬತ್ತದು ಆಯ ದುಂಬು ಮೊರಂಪೂರ್ದು ಕರ್ತವ ಎನ್ನ ಮಗಕ್ಕೆ ಕಣಿಕರ ತೋಜಾಲ ಮೂರ್ಚಂಡೆ ಸೀಕಡು ಭಾರಿ ಕಷ್ಟಪಡ್ಪೆ ಅಪಕಪಾಕ ತೂಟುಲ ನೀರಿಡ್ಲ ಬುರುಂದುಪ್ಪುವೆ ಆಯನು ನಿನ್ನ ಶಿಷ್ಯರ ಕೈತಡೆ ಕನತದು ತೋಜಾಯೆ ಆಂಡ ಆಯನು ಗುಣಮಲ್ಪರೆ ಅಕ್ಲೆಡ್ದು ಆವಂದೆ ಪೋಂಡು ಪಂಡೆ ಐಕ್ ಏಸು ಓ ನಂಬಿಕೆದಾಂತಿ ಮೂರ್ಖ ಸಂತಾನೊಲೆ ನನ್ನ ಏತಿದಿನ ಯಾನು ನಿಕ್ಲೆಡೊಪ್ಪ ಇತ್ತದು ನಿಕ್ಲೆನ ಸಹಿಸೋ ನೋಡು ಆಯನ ಇಂಚಿಯನ ಕೈತಡೆ ಲೆತಂದು ಬಲೆ ಪಂಡೆ ಏಸು ಅವೆನು ತಟ್ಟಿನಗ ದೆವ್ವ ಆಯನ ಬುಡ್ದು ಪೋಂಡು ಆ ಕ್ಷಣಟೆ ಆ ಗುಣ ಆಯೆ ಐಡ್ದು ಬೊಕ್ಕ ಶಿಷ್ಯರು ಪ್ರತ್ಯೇಕ ಅದು ಏಸು ಕೈತಡೆ ಬತ್ತದು ಅವೇನು ಬುಡುಪಾರೆ ಎಂಕ್ಲೆಡ್ದು ದಾಯಿಗ ಆಯಿಜಿ ಪಂದು ಕೇಂಡೇರು ಐಕ್ ಆರು ಅಕ್ಲೆಡ ನಿಕ್ಲೆ ನಂಬಿಕೆ ಕಡಿಮೆ ಆಯ್ನೆಡ್ದ ಆಯ್ಜಿ ನಿಕ್ಲೆಗ್ ನಿಜಾದ ಪನ್ಪೆ ನಿಕ್ಲೆಡ ದಾಸಮಿದಾತು ನಂಬಿಕೆ ಇತ್ತಂಡ ನಿಕ್ಲು ಈ ಗುಡ್ಡೆಗ್ ಮುಳ್ತುಡು ಅಡೆಗು ಪೋಲ ಪಂದು ಪಂಡುಂಡ ಅವಲ ಪೋವು ನಿಕ್ಲಿನ ಕೈಟ್ ಆವುಂದಿನ ಕೆಲಸಲು ಒಂಜಿಲ ಇಜ್ಜಿ ಆಂಡ ಇಂಚಿತಿ ದೆವ್ವಲು ಪ್ರಾರ್ಥನೆಡಿದು ಉಪವಾಸಡಿದು ಅತ್ತಂದೆ ಪಿದಾಡುಜಿ ಆಮೇನ್. ಪ್ರಿಯರೇ, ಇನ್ನಿತ ಒಂಜಿನ ವಾಚನೋಡ ಸಂಧಿ ಒಂಜಿ ಬೊಕ್ಕ ರಡ್ಡನೇಟು ಯೆಹೋವ ದೇವರನ ಒಟ್ಟು ಪ್ರವಾದಿ ಅಬಕುಕು ಅಪಗತ ಜನಕಲಿನ ಪರಿಸ್ಥಿತಿ ಇದನ್ನು ಉಲ್ಲೇಖ ಮಲ್ತದೇರು. ಅಬಕಕು ಪ್ರವಾದಿ ದೇವರೇ ಯಾನು ಏತ್ ಬೊಕ್ಕ ಏಪ ಮುಟ್ಟ ಈರಡ ನಟ್ಟನೋಡು ಮಾತಾ ಜನಕಲು ಮಲ್ಪುನ ಹಿಂಸೆ ಅನ್ಯಾಯ ಬೊಕ್ಕ ತಪ್ಪುಲೆನ ಯಾನು ದಾಯಿಗು ತೂವೆರೆ ಮಲ್ಪುವಾರು ಬೊಕ್ಕ ಇರು ದಾಯಿಗು ಸೈಸೊಂಡು ಉಲ್ಲಾರು ಇರು ಇಂಚನೆ ಇತ್ತರಾಂಡ ಅಕ್ಲೆನ ನಾಶ ಹಿಂಸೆ ಬೊಕ್ಕ ಹೋರಾಟ ನನಲ ಜಾಸ್ತಿ ಆವು ಬೊಕ್ಕ ಮಾತಾ ದುಷ್ಟರು ನೀತಿವಂತರನ್ನು ಸುತ್ತುವರಪೇರು ಒಂದೇ ಕಾದು ತಪ್ಪಾದ ನ್ಯಾಯ ತೀರ್ಪುನ ಸಾಧ್ಯಲ ಉಂಡು. ಪ್ರವಾದಿ ಅಬಕುಕು ಪರಿಸ್ಥಿತಿಯನ್ನು ಪನ್ನೊಂದೇ ಉಪ್ಪುನಾಗ ಯೆಹೋವ ದೇವರ ಹಾಯಗ್ ಸ್ವಂತ ಬಲನೆ ಎಂಕ್ಲಿನ ದೇವರು ಪಣದು ಇತ್ತಿನ ಬಾಬಿಲೋನನೇ ನಾಶ ಮಲ್ತಿ ಲೆಕ್ಕನೆ ಮುಕ್ಲೆಲ್ಲ ನಾಶ ಆದು ಪೋಪೇರು ಅಂಚನೆ ದೇವರು ರಡ್ಡನೆ ಸಂದಿಡು ಪ್ರವಾದಿ ಅಬಕುಕು ಪನ್ಪೇರು ಒಂಜಿ ಪ್ರಕಟಣೆ ಕುರೊಂದುಲ್ಲೆ ಒಂದೇನು ಈ ಒಂಜಿ ಮರತ ಪಲೈಡು ಕೆತ್ತಲ ಬೊಕ್ಕ ಈ ಕೆತ್ತಿದಿನ ಪ್ರಕಟಣೆನ ಏರು ಓದುವೆರ ಪಂಡಿನ ಕಾಲದ ಬೊಕ್ಕ ಬರಪಿನ ಅಂತ್ಯದ ಕಾಲದ ಬಗ್ಗೆ ತೆರೆಯುನ್ವೆ ಕೆತ್ತಿದಿನ ಪ್ರಕಟಣೆ ಸುಲ್ಲಾಪುಜಿ ಬೊಕ್ಕ ಒಂತೆ ಪೊರ್ತಾಂಡಲ ಪಂಡಿನ ತಕ್ಕ ಸಮಯಗೂ ತಿಕ್ಕೊಂಡು ಬೊಕ್ಕ ನೀತಿವಂತೆ ನರಮಾನಿ ಒಂದೇನು ನಂಬಿಕೆಡು ದೆತಂದು ಬದುಕುವೆ ಪಂಡೇರು. ಪ್ರಿಯರೇ, ಅಂಚನೆ ಎಂಕ್ಲೆ ಇನ್ನಿತ ರಡ್ಡನೆ ವಾಚನಡು ಯೇಸು ದೇವರನ ಶಿಷ್ಯರಿಗೂ ಭೂತಪತ್ತಿದಿನ ಒರಿಯನ ಮಗಗೂ ಗುಣಮಲ್ಪರೆ ಆತಿಜಿ ಆರು ಗುಣ ಮಲ್ತದು ಬೊಕ್ಕ ಅಕಲು ಯೇಸು ದೇವರಡ ಕರ್ತವ ಒಂದು ಎಂಕ್ಲೆಗ ದಾಯಿಗ ಆತಜಿ ಪಂಡು ಕೇನಾಗ ಆರು ಅಕ್ಲೆಗ್ ಒಂಜಿ ದಾಸಮಿದಾತ ನಂಬಿಕೆ ಇತ್ತಂಡಲ ನಿಖಿಲ್ ಈ ಗುಡ್ಡೆಗ್ ಪಂಡ ಎಂಕಲ್ನ ಜೀವನದ ಉಪ್ಪುನ ಪಾಪ ಅವಿಶ್ವಾಸ ಬೊಕ್ಕ ಎಂಕಲ್ನ ದೇಹದ ಮಾತ ದುರುಚಟ್ಟಲು ಮಿತ್ತು ಆಜ್ಞೆ ಮಲ್ತಂಡ ಅವು ಅಂಚನೆ ಬುಡ್ದು ಪೋಪುಂಡು ಪಂಡೇರು
ಪಂಡ ಪ್ರಿಯರೇ ಯೇಸು ದೇವರು ಪಂಡಿನ ವಾಕ್ಯದ ಅರ್ಥ ಒಂದೇ ಆತಂಡು ಬೊಕ್ಕ ಏರು ಒಂದೇನು ಮಾತ ಮಲ್ಪೆರ ಪ್ರಾರ್ಥನೆ ಬೊಕ್ಕ ಉಪವಾಸದ ಅಗತ್ಯ ಬೋಡು. ಪ್ರಿಯರೇ ಮುಲು ಯೇಸು ದೇವರು ದಾಯಗ್ ಉಪವಾಸ ಬೊಕ್ಕ ಪ್ರಾರ್ಥನೆದ ಅಗತ್ಯ ಪಂಡ ಭೂತನು ಗಿಡಪಾಡ್ರೆ ಅತ್ತು ವಾ ರೋಗಿಗಳನ್ನು ವಾಸಿ ಮಲ್ಪೆರಲ್ಲ ಅತ್ತು. ದೇವರನ ಮಿತ್ತು ಎಂಕಲ್ನ ನಂಬಿಕೆ ಜಾಸ್ತಿ ಆವೆರೆ. ಎಂಕಲ್ ಏಪ ಯೇಸು ದೇವರನ ಮಿತ್ತು ನಂಬಿಕೆ ಆರೆನ ಸಾಮ್ರಾಜ್ಯ ಪಂಡ ಸ್ವರ್ಗ ರಾಜ್ಯಕ್ಕಾದ ಮಲ್ಪುನ ಮಾತ ಕಾರ್ಯಗಳ ಯಶಸ್ಸು ತಿಕ್ಕೊಂಡು ದಾಯಕ್ ಪಂಡ ಎಂಕಲ್ನ ನಂಬಿಕೆ ದೇವರನ ಮಿತ್ತು ಇಜ್ಜಿ ಎಂಕಲ್ ಮಲ್ಪುನ ಕಾರ್ಯದ ಅತ್ತು ಎಂಕ್ಲೆಗೆ ಒಪ್ಪುನ ಆ ಸಾಮರ್ಥ್ಯದ ಮಿತ್ತಾತ್ತು. ಅಂಚನೆ ಪ್ರಿಯರೇ ಲೂಕೆ ಬರೆತನ 17ನೇ ಸಂಧಿ 27ನೇ ವಾಕ್ಯಡ್ ಯೇಸು ದೇವರು ಇಂಚ ಉಲ್ಲೇಖ ಮಲ್ತದು ನರಮಾನಿಲೆಗ್ ಅಸಾಧ್ಯದ ಕಾರ್ಯಲು ದೇವರಿಗೆ ಮಾತ್ರ ಸಾಧ್ಯ ಪಂಡೇರು. ಪ್ರಿಯರೇ ಅಂಚ ಅದು ಎಂಕಲ್ನ ಬಲಟ್ ವಾ ಸಾಮರ್ಥ್ಯಡು ವಾ ಕಾರ್ಯಲ ಮಲ್ಪಂದೆ ದೇವರನ್ನ ಮಾತ ಸಾಧ್ಯ ಪನ್ಪಿನ ವಿಶ್ವಾಸಡು ಜೀವನ ಮಲ್ಪುಗ ಬೊಕ್ಕ ಎಂಕ್ಲೆನ ವಿಶ್ವಾಸ ಬೊಕ್ಕ ವಾಕ್ಯದ ಜ್ಞಾನ ಜಾಸ್ತಿ ಆವೆರೆ ಪವಿತ್ರಾತ್ಮ ದೇವರಡ್ಲ ನಟೊನ್ಗ ಸೊಮ್ಮೆಲು.